ಮೋಕೆಡ್ ಎದುಕೊನುವ ತುಳುಕುಲ ಲಿಪಿ ಉಂಡು ಬಲೆ ನಮ್ಮ ಆಯ್ನಾತ ತುಳು ಲಿಪಿ ಕಲ್ಪುಗ ಇಂಕ್ಲೆಗ್ ಸಪೋರ್ಟ್ ಮಲ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಹಾಯ್ ಭವ್ಯ. ಓ ಹಾಯ್ ಮನೋಜ್ ಅಣ್ಣ. ನಾನೇ ಎಂಚಲ್ಲ ಏತು ವರ್ಷ ಅಂಡ್ ನಿನ್ನ ತೂ ಅಂದೆ. ಯಾನ್ ಫೈನ್ ಈರೆನ್ ಚೊಲ್ಲಾರು. ಯಾನ್ನ ಫೈನ್ ಇತ್ತೆ ದಾದಮಂತೊಂದುಲ್ಲ. ಯಾನ್ ಇಂಜಿನಿಯರಿಂಗ್ ಕಲ್ತದ ಬ್ಯಾಂಗ್ಳೂರು ಜಾಬ್ ಉಡುಲ್ಲ ಅಣ್ಣ. ಬೊಕ ಈರ್ ದಾದಮಂತೊಂದುಲ್ಲಾರು. ಯಾನ್ ಮೂಲು ಕುಡ್ಲಾಡು ಸಿಎ ಆದುಲ್ಲೆ. ಓ ಅಂದೆ ಅಣ್ಣ ಇರೆಂತೂದು ಮಸ್ತ್ ಖುಷಿ ಅಣ್ಣ. ಎಂಕಲು ಫಸ್ಟ್ ಪಿ.ಯು.ಸಿ ಕಲ್ತಂದುಪ್ಪನಾಗ ನಿಕುಲು ಸೆಕೆಂಡ್ ಪಿ.ಯು.ಸಿ ಇತ್ತಾರೆ. ನಿಕುಲು ಉಪ್ಪುನ ಬ್ಯಾಚ್ನ ಲೆಕ್ಚರರ್ ಏಪಲ ಪುಗರೊಂದಿತ್ತೇರು. ಬಯಾಲಜಿದ ಸುಮತಿ ಮೇಡಮ್ ಏಪಲಿರನು ಪುಗರೊಂದಿತ್ತೇರು. ಅವಂದು ಎಂಕುಲ್ನ ಬ್ಯಾಚಿಗ್ 100% ರಿಸಲ್ಟ್ ಕನಪಿನ ಕೆಪಾಸಿಟಿ ಇತ್ತಂಡು. ಲೆಕ್ಚರರ್ ನಕಲು ಮಾತ ನಮ್ಮ ಕಾಲೇಜಿಗ್ 4 ರ್ಯಾಂಕ್ ಬರ್ಪುಡು ಬಂದು ಮಸ್ತ್ ಹೋಪ್ ಉಡಿತ್ತೇರು. ಅವಂದು ಮನೋಜ್ ಅಣ್ಣ ಈರ್ದಾಯ ಬೊಕ ಕಾಲೇಜ್ ಅರ್ಧಡ್ ಬುಡ್ನಿ ಬೊಕ ಇರು ಬೊಂಬೈಗೆ ಪೋಯಿನ ಪಂದ ಸುದ್ದಿ ಇತ್ತಂಡು. ಅಂದು ಪೊಪ್ಪ ಹಾರ್ಟ್ ಅಟ್ಯಾಕ್ ಆದು ತೀರು ಪೋಯರು. ಬೊಕ ಎಂಕುಲು ಮಾಮ್ನ ಇಲ್ಲಾಗ ಬಾಂಬೆಗೆ ಪೋಯ. ಅಂದೆ ಬೊಕ ಅವು ಮ್ಯಾಟರ್ನ ಇಂಕ್ಲೆಡ ಏರ್ಲ ಪಂತಿಜೇರು. ಅವು ಟೈಮುಡು ಏರೆಗ್ಲ ಪಂಡ್ರೆ ಆತಿಜಿ. ಬೊಕ ಎಂಕುಲು ಬಾಂಬೆಡೆ ಸೆಟ್ಲ್ ಆಯ. ಬೊಕ ಇರು ಸಿ.ಎ ಸೈನ್ಸ್ ಬುಡ್ದು ಕಾಮರ್ಸ್ ದೇತೊಂದಿನ. ಬಾಂಬೆಗೆ ಪೋಯಿ ಬೊಕ ಸ್ಟಡೀಸ್ ಡಿಸ್ಕಂಟಿನ್ಯೂ ಮಂತದು ಅಲ್ಪನೇ ಬೊಕ ಜಾಬ್ ಮಲ್ತೊಂದಿತ್ತೆ. ಬೊಕ ಜಾಬ್ ಮಲ್ತೊಂದೆ ನೈಟ್ ಕಾಲೇಜ್ಗಳ ಪೋವಂದಿತ್ತೆ. ಜಾಬ್ ಮಲ್ತೊಂದಿತ್ತಿನ ದಾತ್ರ ಸೈನ್ಸ್ ಕಂಟಿನ್ಯೂ ಮಂತರೆ ಆತಿಜಿ. ಓ ಸೋ ಸ್ಯಾಡ್. ಇರು ಪಿ.ಯು.ಸಿ ಸೈನ್ಸ್ ಮಂತದನ ಇತ್ತೆ ಡಾಕ್ಟರೇಜಿನ ಇಂಜಿನಿಯರ್ ಆದಿತ್ತು ದ್ವರತೆ. ದಾದ ಮಲ್ಪುನು ಮಾತ ಎನ್ನ ಹಣೆ ಬರಹ. ಆವು ಎನ್ನ ನಂಬರ್ ದಿತೊಲ್ಲ ಓರ ಪುರ್ಸೋ ತುಪ್ಪನಾಗ ಇಲ್ಲಡೆ ಬಲ ಅಮ್ಮಗು ಬೊಕ ಎನ್ನ ಬುಡೆದಿಗು ಮಸ್ತ್ ಖುಷಿ ಆಪುಂಡು. ಹಾ ಪಕ್ಕ ಬರ್ಪೆ ಅಣ್ಣ. ಓಕೆ ಟೇಕ್ ಕೇರ್ ಬಾಯ್. ಬಯ್ಯದ ಪೊರ್ತು ದಾನೆ ಮಸ್ತ್ ಬೇಜಾರಡುಲ್ಲಾರ. ದಾದಾಂಡು ಹುಷಾರಿಜ್ಜೆ. ದಾಲ ಇಜ್ಜಿದೆ ಹುಷಾರುಲ್ಲೆ. ಪಾಂಡೆಯನ್ನ ಜೂನಿಯರ್ ತಿಕ್ಕದಿತ್ತಲು ಹಾಲಿತ್ತೆ ಬ್ಯಾಂಗ್ಳೂರು ಇಂಜಿನಿಯರ್ ಆದುಲ್ಲಲಿಗೆ. ಐ ಕಿರಿಗಿದಯ್ಯ ಬೇಜಾರು. ಎನ್ನ ಕರ್ಮದಿ ಇಜ್ಜಿಂದ ಯಾನಿತ್ತೆ ಡಾಕ್ಟ್ರು ಇಜ್ಜ ಇಂಜಿನಿಯರ್ ಆದಿತ್ತುದುವೆ. ಡಾಕ್ಟರ್ ಬೊಕ ಇಂಜಿನಿಯರ್ ಜಾಬ್ಗೂ ಒಂತ ರೆಸ್ಪೆಕ್ಟ್ ಜಾಸ್ತಿ. ದೇ ನಮ್ಮ ನಸೀಬುಡು ದಾದ ಬರೆತನ ಅವೇ ತಿಕ್ಕುನತೆ ಮಾತ ಕೆಲಸಲ ಎಡ್ಡೆನೆ. ಅವು ಎಂಕಲ ಗೊತ್ತುಂಡುದೆ ಆಂಡ ಎನ್ನ ಕ್ಲಾಸ್ಮೇಟ್ ನಕಲು ಡಾಕ್ಟರ್ ಇಂಜಿನಿಯರ್ ಆದುಲ್ಲೇರು. ಇಂದೇ ಈರ್ ಇರ್ನ ಫೀಲ್ಡ್ ನಂಬರ್ 1 ಅತೀರು. ನಮ್ಮ ರಾಜ್ಯದ ಟಾಪ್ ಸಿ.ಎ ನಕ್ಲೆನೆಟ್ ಈರ್ಲ ಒರಿಯತೆ. ಬೊಕದ ಈರ್ ಡಾಕ್ಟರ್ ಇಂಜಿನಿಯರ್ ಪಂದು ಟೆನ್ಷನ್ ಮಂತೊಂದುಲ್ಲಾರು. ಹಾ ಅಂದಟ ಯಾನು ಎನ್ನ ಫೀಲ್ಡ್ ನಂಬರ್ 1 ಆದುಲ್ಲೆ. ಯಾನು ಎನ್ನ ಬೇಲೆಗು ಮರ್ಯಾದೆ ಕೊರಡು. ಅಕ್ಲಕ್ಲ ಬೇಲೆ ಅಕ್ಲೆಕ್ಲೆಗು ಮಲ್ಲ. ನನ ಯಾನು ಎನ್ನ ಕೆಲಸನು ನಿಯತ್ತಡು ಮಲ್ಪುವೆ. ಐಕೆ ಪಂಡಿನಿ ಮಾತಾ ಕೆಲಸಲ ಎಡ್ಡೆನೆ. ನಮ್ಮ ಮಲ್ಪುನ ಕೆಲಸಡು ಸಾಧನೆ ಮಲ್ತು ತೋಜಾವೋಡು. ಅವೇ ಎಂಕುನ ಕಾಲೇಜ್ಡು ಲೆಕ್ಚರ್ ನಕಲು ಮಾತ ಸೈನ್ಸ್ ದೆತೊಂಡ ಮಾತ್ರ ಅಕ್ಲೆಗು ಎಡ್ಡೆ ಜಾಬ್ ತಿಕ್ಕುನೆಂದು ಪನೊಂದಿತ್ತೇರು. ಅಪ್ಪೆಮ್ಮಲ್ಲ ಎಂಕುಲ್ನ ಜೋಕುಲು ಸೈನ್ಸ್ ದೆತೊಂದು ಡಾಕ್ಟರ್ ಇಂಜಿನಿಯರ್ ಆవుಡು ಪಂದೇ ಪನ್ಪಿನಿ. ಅವಂದ್ ಯಾನು ಕಾಲೇಜ್ಡು ಆರ್ಟ್ಸ್ ದೆತೊಂದಿನಿ. ಐಕಿಂಕ್ ಮಾತೆರ್ಲ ಮಕ್ಕರ್ ಮಂತೊಂದಿತ್ತೇರು. ಆಂಡ ಯಾನಿತ್ತೆ ಎಮ್ಮೆ ಮಂತದ ಲೆಕ್ಚರರ್ ಆತೆ. ಅಂದ್ ನಮ್ಮ ಮಗಕು ಆಯ್ಗ ಓ ಇಂಟ್ರೆಸ್ಟ್ ಉಂಡು ಸಬ್ಜೆಕ್ಟ್ ಅವೇ ಸಬ್ಜೆಕ್ಟ್ ದೆತೊಂಡ್ರೆ ಎನ್ಕರೇಜ್ ಮನ್ಪುಗ. ಅಂದ್ ಸ್ಟಡಿ ಸೇಪಲ ಏರೆಗ್ಲ ಮೆಂಟಲಿ ಕಿರಿಕಿರಿ ಕೊರ್ರೆಬಲ್ಲಿ. ಅಂದಿದೆ ಈ ಪನ್ನ 100% ಸತ್ಯ. ಇತ್ತೆಯನ್ನ ಮನಸ್ಸದ ದುನ್ನ ಕಡಿಮೆ ಆಡು. ಅಪ್ಪೆ ಅಮ್ಮನಕುಲು ತನ್ನ ಜೋಕ್ಲಿಗು ಓ ವಿಷಯಡ್ ಇಂಟ್ರೆಸ್ಟ್ ಉಂಡೆ ಅವೆನೇ ಕಲ್ಪಾಲೆ. ಓ ಕೆಲಸಲ ಎಡ್ಡೆಲಾತ್ ಆಳುಲಾತ್. ಮಲ್ಪುನ ಕೆಲಸಡ್ ಶ್ರದ್ಧೆ ನಿಯತ್ತಿತ್ತನ ಆಯೆ ಲೈಫ್ಡ್ ದುಂಬು ಬರ್ಪೆ. ನಮ ಏಪಲ ನಮಕ್ ತಿಕ್ಕಿನ ಕೆಲಸನ ಮಸ್ತ್ ನಿಯತ್ತಡು ಮನ್ಪೊಡು. ಅವು ನಮ್ಮ ಜವಾಬ್ದಾರಿ. ಇಂಕ್ಲೆನ ಈ ಕತೆ ನಿಕ್ಲೆಗೆ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ, ಶೇರ್ ಮಲ್ಪುಲೆ, ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಜೈ ತುಳುನಾಡು. ನನದುಂಬು
ಹೊಸ ಕತೆಡೆ ತಿಕ್ಕಗ